ಮೋಕೆದ ಬಂದುಲೆ ಯಾನ್ ಇನಿ ಒಂಜಿ ಕಡೆಟ್ ಉಲ್ಲೆ ಐತ ಪುದರ್ ಬೆರ್ಗ್ಹೈಮ್ ಪಂದ್ ಬೋಡೆನ್ ಸೀಡ್ ಒಂಜಿ ಊರು ಬೆರ್ಗ್ಹೈಮ್ ಅಲ್ಪ ತೂಲೆ ಆಪಲ್ದ ಮರಕುಲು ತೋಜಾಗ ನಿಕಲೆಗ್ ಪಂಡುದು ಮರಣಿ ಒರ ಯಾನ್ ನಿಕಲೆಗ್ ಆಪಲ್ದ ಮರ ತೋಜಾದೇನು ಇಲ್ಲಲ್ಪ ಉಂದು ಅರ್ಪಿತ ಎಂಕಲ್ನ ಮೆಗ್ಗೆ ಸಂದೇಶನ ಬುಡಿದಿ ಎನ್ನೊಟ್ಟು ಕುಲ್ಲೊಲು ತೂಲೆ ಉಂದು ಒಂಜಿ ಚರ್ಚ್ ಅಲ್ಪ ಪೋಯಿ ಒಂಜಿ ಕೋರಿದ ಒಂಜಿ ಉಂದುಂಡು ಅಲ್ಪ ಒಂಜಿ ಗೂಡು ಉಂಡು ಐಟ್ ಪಾಡುವೆರ್ ರಾತ್ರೆಡ್ ಆಂಡ ಪಗೆಲುಡು ಅವೆನ್ ಪೂರ ಕೋರಿ ಬುಡ್ಪೆರ್ ಪೂರ ಉಂದು ಮಾರ್ಗದ ಬರಿಟ್ ಆಂಡ ಅವು ಅಂಚಿರ್ದ್ ಮರ ಮಟ್ಟ್ ಉಂಡು ಕೋರಿದ ಮಸ್ತ್ ಬಗೆ ಬಗೆ ನಮೂನೆ ನಮೂನೆದ ಕೋರಿಲು ಅಂದ್ ಪೊರ್ಲುದ ಪಂಡ ಅವೆನ್ ಪಿದಾಯಿ ಬುಡ್ಪೆರ್ ಉಲಾಯಿಡ್ದ್ ಮಸ್ತ್ ಪೂರ ಒಟ್ಟುಗು ಮಲ್ತುದು ಅವೆನ್ ಅಂಚಿನ ಕೋರಿ ಅತ್ತ್ ಉಂದು ನಮ್ಮ ಊರ್ದ ಕೋರಿ ಉಂಡತ ಅಂಚನೆ ಕೋರಿ ತಾಂಕು ಬಾರಿ ಪೊರ್ಲು ಎಂಕ್ ಖುಷಿ ಆಂಡ್ ಉಂದೆನ್ ತೂದು ಅಂಚ ಯಾನ್ ಎನ್ನೆ ನಿಕಲೆಗ್ಲ ಒಂಚೂರು ತೋಜಾಗ ಪಂದುದು ಯಾನ್ ನಿಕಲ್ನ ಭಾನುಮತಿ ಶೆಟ್ಟಿ. ತೂಲೆ ಉಂದೊಂಜಿ ಅಲ್ಪ ನೀರ್ದ ಒಂಜಿ ಆಸರೆ ತೋಡುದ ಲೆಕ ಮಸ್ತ್ ಉದ್ದ ಉಂಡು ಉಂದು ತೋಡು ಅಂಚಿ ಇಂಚಿ ಹಿಡ್ದು ಬೊಕ ತೂಲೆ ಎಲ್ಯ ಇಲ್ಲುಡು ಕೆಲವು ಬಾರಿ ಪೊರ್ಲುದ ಇಲ್ಲುಡು ಅಂದ್ ಐನ್ ತೂಯಿನಾತ್ಲ ಇಜ್ಜಿ ನಮಲ ಊರುಡು ಇಜ್ಜ ಇಲ್ಲುಲು ಪೂರ ನಮಕ್ ಅಂಚನೆ ಪನ್ಪಿನತ ದೂರದ ಬೆಟ್ಟ ನುಣ್ಣಗೆ ಪಂದ್ ಕನ್ನಡಡ್ ಉಂದು ಒಂಜಿ ನಮ್ಮ ಈ ಬೆನ್ನಿದಕಲ್ನ ಇಲ್ಲ್ ಉಪ್ಪುಜೆ ದುಂಬುದ ಪೂರ ನಮ್ಮ ಗುತ್ತು ಬರ್ಕೆ ಅಂಚನೆ ಒಂಜಿ ಮುಲ್ಪದ ಬೆನ್ನಿ ಬೆನ್ಪಿನಕಲ್ನ ಇಲ್ಲ್ ಅಂದ್ ತೂಲೆ ಅರ್ಪಿತ ದುಂಬುಡು ಪೋವೊಂದುಲ್ಲೊಲು ಯಾನ್ ಪಿರವುಡ್ದು ಆಲ್ನ ಪಿರವುಡ್ದೆ ವಿಡಿಯೋ ಮಲ್ತೊಂದು ಪೋವೊಂದುಲ್ಲೆ ಉಂದು ಮಾರ್ಗದ ಬರಿ ಅಂಚಿರ್ದ್ ಇಂಚಿರ್ದ್ ಪೂರ ಕಾರುಲು ಪೋಪುಂಡು ಇಂಚಿದ ಬದಿಟ್ ಆ ತೋಡು ಉಂಡತೆ ತೂಲೆ ಎಂಕ್ ಉಂದು ಉಂದೆನ್ ತೂನಗ ಈ ನೀರ್ ತೂನಗ ಎಂಕಲ್ನ ಕಟೀಲ್ ದೇವಸ್ಥಾನದ ಸಂಕ ಉಂಡತ ಸಂಕದ ನೆನೆಪಾಂಡ್ ಎಂಕ್ ಅದು ಅಲ್ಪ ಉಂತೊಂದು ಅವು ದುಂಬು ಪೋಪುನಿ ಅಂಚ ನಮ ಪೋವೊಂದುಲ್ಲ ಅಂಚ ಆವೊಂದಿತ್ತುಂಡು ಅಂಚಿನ ನೆನೆಪು ಒಲ್ಪ ಪೋಂಡಲ ಎಂಕ್ ಊರುದ ನೆನೆಪು ಉಂಡೆ ಅಂದೆ ಕಲಂಕ್ ನೀರು ಅವತ್ತ ನೆನೆಪಾಪುಂಡು ಬೊಲ್ಲದ ನೆನೆಪಾಪುಂಡು ತೂಲೆ ಅವು ಅಂಚಿ ಉಂಡತೆ ಆ ಮೋಡ ಪೂರ ಉಂಡು ಅವು ಆಸ್ಟ್ರಿಯಾ ಪಂಡ ಅಂಚಿದ ಬರಿಟ್ ಮರಣಿ ನಿಕಲೆಗ್ ತೋಜಾದೆ ಯಾನ್ ಅಬ್ಲಾಗ್ಲ ತೂಲೆ ನಿಕುಲು ಅಂದ್ ಪಂಡ ಯಾನ್ ಒಂಜಿ ಪ್ರಯತ್ನ ಮಲ್ಪೆ ಅದಗದಗ ಒಂಜಿ ಚೂರು ಮುಲ್ಪದ ಊರು ಪೂರ ತೋಜಾವೆ ಯಾನ್ ಇಂಚಿ ಬೈದೆ ಅಂಚಾದ್ ಯಾನ್ ಎನ್ನಿ ನಿಕಲೆಗ್ಲ ಒಂಚೂರು ತೋಜಾಗ ಉಂದು ಪೂರ ಆಪಲ್ದ ಪಂಡ ಸೇಬುದ ಮರ ಐಟ್ ತುಳುಕು ಶಬ್ದ ಎಂಕ್ ಪಂಡ ತಿಕ್ಕುಜಿ ಐಕಾತ್ರ ಯಾನ್ ಆಪಲೇ ಪನ್ಪೆ ಸೇಬು ಪನ್ಪೆ ಅಂದ್ ಐತ ಮರ ಪೂರ ಆತುಂಡು ಉಂದು ಮರ ಇಡೀ ಉಂದು ಆತ್ ಲಾಯ್ಕ್ ನಮ ಪೂರ ಊರುಡು ಕಾಶ್ಮೀರ ಪೋವೊಡತ ನಮ ಅವೆನ್ ತೂವರೆ ಅಂಚ ಅವು ಪೂರ ಉಂದೆಟ್ ಮಿತ್ತ್ ಐತ ಮರ ಉಂದೆತ ಮಿತ್ತ್ ಒಂಜಿ ಉಂದೆತ ಲೆಕ ಮಲ್ಪುವೆರ್ ತೊಟ್ಟೆದ ಲೆಕ ಪಾಡುವೆರ್ ಅಂದ್ ಕೆಲವು ಕಡೆಟ್ ಅಂಚ ಅಂಚಲ ದೀತೆರ್ ಇಜ್ಜಿ ಕೆಲವು ಇಂಚನೆ ಉಂಡು ಮರ ಮರತ ಲೆಕನೆ ತೂಲೆ ಉಂದು ಪೊರ್ಲು ನಮ್ಮ ಊರುಡು ಆಂಡ ಪನ್ಪುವತ್ತಿತ್ತೆ ತೇವು ಆಪುಂಡು ತೊಜಂಕ್ ಆಪುಂಡು ಮರಿಯಲದಾಗ ಮುಲ್ಪಲ ಬರ್ಸ ಬೈದುಂಡು ಕೋಡೆ ಒಂತೆ ಅಂಚ ಒಂಜಿ ಪೊರ್ಲು ಮಾತ ಕಡೆಟ್ಲ ನಮಕ್ ಬೇತೆ ಊರುಡು ಇತ್ತಿನಕ್ಲೆಗ್ ಬೇತೆ ಊರು ಪೊರ್ಲು ಬೇತೆ ಊರುಡು ಇತ್ತಿನಕ್ಲೆಗ್ ನಮ್ಮ ಊರು ಪೊರ್ಲು ಅಂಚನೆ ಇತ್ತೆ ಕೆಲವೆರೆಗ್ ಈ ಊರು ಖುಷಿ ಆವು ತೂವರೆ ಐಕ್ ಯಾನ್ ಇನ್ನುನು ಒಂಚೂರು ಚೂರು ತೋಜಾಗ ಪಂದ್ ಬಲೆ ಎನ್ನ ಒಟ್ಟಿಗೆ ಬಲೆ ಯಾನ್ ನಿಕಲೆನ್ ಲೇಸೊಂದು ಪೋವೊಂದುಲ್ಲೆ ಯಾನ್ ಅಟಿಲ್ದಲ ಮಲ್ಪೆ ಮಲ್ತ್ ದೀತೆ ಅಂದ್ ಪಾಡುವೆ ಯಾನ್ ಎಂಕೊಂಚೂರು ಪುರ್ಸೊತ್ತು ಇತ್ತಿಜಿ ಅಂಚಾದ್ ಯಾನ್ ಪಾಡುಜಿ ಉಂದು ತೂಲೆ ಮುಲ್ಪ ಪೂರ ಈ ದೂರೊಡ್ದು ರಜೆಟ್ ಮಾತ ಬರ್ಪೆರತ ಅಕಲ್ನ ಪೂರ ಕಾರ್ ಆ ಕಾರ್ ಅಲ್ಪ ದೀತೆರ್ ಅಂದ್ ಮುಲ್ಪನೆ ಒಂಜಿ ಹೋಟೆಲ್ ದ ಲೆಕ ಪೂರ ಉಂಡು ರೆಸ್ಟೋರೆಂಟ್ ದ ಲೆಕ ಉಂಡು ಅಲ್ಪ ಕುಲ್ಲುವೆರ್ ಒಂತೆ ದಿನ ಇತ್ತೆ ಶುಕ್ರಾರ ಬತ್ತುಂಡ ಐತಾರ ಮುಟ್ಟ ಕುಲ್ಲುವೆರ್ ಅಂಚ ಕೆಲವೆರ್ ಒಂಜಿ ವಾರ ಕುಲ್ಲುವೆರ್. ಎಲ್ಲೆಲ್ಲ್ಯ ಜೋಕುಲು ಇತ್ತಿನಕುಲು ಉಂದು ತೂಲೆ ಉಂದೊಂಜಿ ರೆಸ್ಟೋರೆಂಟ್ ಪಂಡ ಐತ ಪಿದಾಯ್ಡ್ಲ ಕುಲ್ಲುವೆರ್ ಉಲಾಯಿದ ಜಾಗೆ ಉಂಡು ಬೋಡಿತ್ತಿನಾತ್ ಪಂಡ ಒಂಜಿ ಬಿಯರ್ ಗಾರ್ಡನ್ ದ ಲೆಕ ಅಂದ್ ಅಲ್ತುಲ ಬಲ್ಪುನು ಅಂದ್ ಪಿದಾಯಿ ಒಂಚೂರು ತೋಜಾವೆ ಯಾನ್ ಬಾರಿ ಬೊಕ ಒಂಜಿನೆ ಗೊತ್ತುಂಡೆ ಒಂಜಿ ಕಜವು ಇಜ್ಜಿ ಹಾ ಆತ್ ನಿರ್ಮಲ ಯಾನ್ ನಿಕಲೆಗ್ ಎನ್ನ ಪೊಸತ್ ಮೈಕ್ ಡ್ ಪಾತೆರೊಂದುಲ್ಲೆ ನಿಕಲೆಗ್ ಒಂಜಿ ಚೂರು ಕೇನಗ ಉಂದೆಟ್ ಎಂಚ ಕೇನುಂಡು ಪಂದ್ ಪನ್ಲೆ ಎಂಕ್ ಕಮೆಂಟ್ ಡ್ ಪನ್ಲೆ ತೂಲೆ ಉಂದೆತ ಪುದರ್ ವಿರ್ತ್ ಹೋಫ್ ಪಂದ್ ಹೋಟೆಲ್ ಬೊಕ ಕ್ಯಾಂಪಿಂಗ್ ಮನ್ಪುವೆರ್ ಬೊಕ ರೆಸ್ಟೋರೆಂಟ್ ಪಂಡ ಮುಲ್ಪ ಉಲಾಯಿ ಪೋವೊಡು ಐನ್ ಫಾಟ್ ಪಂಡ ಮುಲ್ಪ ಪೋವೊಲಿ ಪಂದ್ ಬಲೆ ಪಂದ್ ಅಂಚ ಮುಲ್ಪ ಮಲ್ಲ ಮಲ್ಲ ಇಲ್ಲುಲು ಉಂಡು ಬೊಕ ಮುಲ್ಪ ಒಂಜಿ ಇಲ್ಲ್ ತೂಲೆ ಐತ ಕಂಡಿಲ್ ಪೂರ ಈ ನಮ ದಮನ್ಡ್ ತೂತೆ ಯಾನ್ ನಮ ಅಲ್ಪ ಅಂಚನೆ ಪೋರ್ಚುಗೀಸ್ ನಕುಲು ಆ ಸಮಯದ ಪೂರ ಆ ಅಂಚಿನ ಕಟ್ಟೋಣಲು ನನೊಂಜಿ ಕಡೆಟ್ ಪೋತೆ ಯಾನ್ ಉಂದೆಟ್ ನಮ್ಮ ಕಾಪುದ ಬೀಚ್ ಉಂಡತ ಅಂಚ ಆ ಜಾಗೆ ದೀಪಸ್ತಂಭ ಉಂಡತೆ ಅಂಚನೆ ತೋಜಾವೆ ನನೊರ ಉಂದು ತೂಲೆ ವಿರ್ತ್ ಆಫ್ ಮಂಜೊಲ್ ಮಂಜೊಲ್ದ ಪೂ ಅಂದ್ ಖುಷಿ ಆವು ನಿಕಲೆಗ್ಲ ಪಂಡ್‌ದ್ ಯಾನ್ ಒಂಜಿ ಪ್ರಯತ್ನ ಮಲ್ತೊಂದುಲ್ಲೆ ಉಂದೆನ್ ತೂಲೆ ಪಂದ್ ಉಂದು ಇತ್ತೆ ರಸ್ತೆ ತಾಜಿ ಅಂಚಿರ್ದ್ಲ ಅಂಚಿರ್ದ್ ಬರ್ಪುಂಡು ಇಂಚಿರ್ದ್ ಪೋಪುಂಡು ಅಂಚ ಪಂಡ ನಮಕ್ ದತ್ತ ಬರಿಟ್ ಉಪ್ಪುನತೆ ಉಂದು ಮನ್ಪುನು ನಮ ಡ್ರೈವ್ ಮನ್ಪುನು ದತ್ತ ಬರಿಟ್ ನಮ ಊರುಡು ಮುಲ್ಪ ಬಲತ ಬರಿಟ್ ಅಂಚ ಒಂಚೂರು ಬಂಗ ಆಪುಂಡು ಎಂಕಲೆಗ್ ಇತ್ತೆ ಮುಲ್ಪ ಡ್ರೈವ್ ಮಲ್ತ್‌ದ್ ಅಲ್ಪ ಊರುಡು ಬನ್ನಗ ಒಂಚೂರು ಬಂಗ ಆಪುಂಡು ಕುಡೊರ ಕಲ್ಪೊಡಾಪುಂಡು ಅಂದ್ ಇಂಗ್ಲೆಂಡ್ ಪೂರ ದತ್ತ ನಮ್ಮ ಇಂಡಿಯಾದ ಲೆಕನೆ ಉಂದೊಂಜಿ ತೂಲೆ ಇಲ್ಲ್ ಏತ್ ಒಂಜಿ ಪೊರ್ಲು ಇಲ್ಲ್ ಐತ ಅಂಚಿನನೆ ಕೆಲವು ಕಡೆಟ್ ಒಂಜೇ ಲೆಕ್ಕದ ಉಪ್ಪುಂಡು ಇಲ್ಲುಲು ಹಾ ತೂಲೆ ಉಂದು ಇಂಚಿನ ಇಲ್ಲುಲು ಹನ್ನೋವರ್ ಡ್ ಉಂಡು ಹನ್ನೋವರ್ ಪಂಡ ಜರ್ಮನಿದ ಕುಡೊಂಜಿ ಊರು ಅಂದ್ ಅಲ್ಪ ಉಂಡು ಉಂದು ನಮ್ಮ ಉಂದು ಉಂಡತ ಎಂಚಿನ ಪನ್ಪೆರ್. ಈ ಬುಲ್ಪುನ ಮರ ಪಂದ್ ಐತ ಉಂದು ಗಿಡ ಪೂರ ತಿರ್ತ್ ಬರ್ಪುಂಡತೆ ಅವು ಮುಲ್ಪ ಪೂರ ತೂಲೆ ಅಂಚಿರ್ದ್ ಇಂಚಿರ್ದ್ ಬೇಲಿ ಪಾಡ್ದೆರ್ ಒಂಜಿ ತಾಜಿ ಒಂಚೂರು ಮರಮ್ಮತ್ ಆವೊಡು ಅಂದ್ ಮುಲ್ಪ ಏಪಲ ಮಲ್ತೊಂದೆ ಇಪ್ಪುವೆರ್ ಎಂಚಿನಲ ಬೇಲೆ ಪೂರ. ತೂಲೆ ಉಂದು ರಾಬೇರ್ ಪಂದ್ ರಬ ಬೇರ್ ಪಂದ್ ಐತ ಉಂದು ಪನ್ಪೆರ್ ಕೇಕ್ ಮನ್ಪುವೆರ್ ಒಂಥರ ತೀಪೆ ತೀಪೆದ ಲೆಕ ಐತ ಬೇರ್ ಉಂದು ತೂಲೆ ಪೂ ಎಂಚಿನ ಪಂದ್ ಗೊತ್ತುಜ್ಜಿ ಎಂಕ್ ಆಂಡಲ ಪೊರ್ಲು ಪೊರ್ಲು ನಿಕಲೆಗ್ ಈ ಕಾರ್ದ ಮರ್ಲ್ ಇತ್ತಿನಕಲೆಗ್ ಒಂಚೂರು ಉಂದು ಎನ್ನ ಕಾರ್ ಅತ್ತ್ ಎನ್ನನ ಬೇತೆ ಅವು ಉಂತದೆರ್ ಯಾನ್ ಪೋನಗ ರಸ್ತೆಡ್ ತೋಜಾಗ ನಿಕಲೆಗ್ ಪಂದ್ ಪೊರ್ಲು ಪೊರ್ಲುದ ಕಾರುಲು ಅವ್ಲ ಜರ್ಮನಿಡ್ ಕಾರುಗ್ ಬಾರಿ ಪ್ರಸಿದ್ಧಿ ಅತ ಕಾರುದ ಒಂಜಿ ಎಲ್ಲ್ಯ ಇಲ್ಲ್ ಐತ ಎದುರುಡು ಒಂಜಿ ಕಾರ್ ಹಳ್ಳಿ ಬಾರಿ ಪೊರ್ಲುದ ಒಂಜಿ ಹಳ್ಳಿ ಉಂದು ಉಂದು ದಾಲ ಪೇಂಟೆ ಅತ್ತ್ ಆಂಡ ಅಂಗಡಿಲು ಪೂರ ಉಂಡು ಒಂತೆ ಒಂತೆ ದೂರ ಒಂತೆ ದೂರ ಪೋಂಡ ಒಂಜಿ ಪತ್ತ್ 15 ನಿಮಿಷ ನಡತುಂಡ ಅಂಗಡಿಲು ಪೂರ ತಿಕ್ಕುಂಡು ಅಂದ್ ಉಂದೆನ್ ಪೊರ್ಲು ಮಲ್ತ್ ಕತ್ತೆರ್ದೆರ್ ತೂಲೆ ಅಲ್ಪ ಅಂಚ ಶೋಕು ತೋಜುಂಡು ಒಂಜೇ ಲೆಕ್ಕ ತೋಜುಂಡು ತೂಲೆ ಅಲ್ಪ ಒಂಜಿ ಮಿತ್ತುರ್ದ್ ಒಂಜಿ ಇಲ್ಲ್ ಉಂಡು. ಎಂಕಲ್ನ ಅರ್ಪಿತ ಅಗಲ್ ಫ್ರಾನ್ಸ್ ಉಪ್ಪು ಇತ್ತೆ ಇಂಚ ಬೈದಿನಿ ಅಂಚ ನಮ್ಮ ಊರುದಕುಲು ಪಿರ ಪಿರ ಪರ ಊರುಡು ನಮ್ಮ ಊರುದಕುಲು ತಿಕ್ಕುನು ಪಂಡ ನಮಕೊಂಜಿ ಖುಷಿಯೇ ಅವೇ. ತೂಲೆ ಅಲ್ಪ ಯಾನಿಕಲೆ ತೋಜೊಂದುಲ್ಲೆ ಅಲ್ಪ ಉಂಡತ ಈ ಮಲ್ಲ ಮಲ್ಲ ವ್ಯಾನ್ ಪೂರ ಬತ್ತುದು ಅಲ್ಪ ಪೂರ ಪಾರ್ಕ್ ಮಲ್ಪುವೆರ್ ಪಂಡ ಉಂತಾವೆರ್ ಪಂಡ ಪೂರ ಒಂಜೇ ಒಂಜಿ ನಮ ನಮ ನಮನೆದ ಬೇತೆ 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 ಊರುಡ್ದು ಪೂರ ಬರ್ಪಿನಕುಲು ಒಂಜೇ ಕಡೆಟ್ ಪೂರ ಅಂದ್ ಐಟೆ ಪೂರ ಜೆಪ್ಪುನು ಐಟೆ ಫ್ರಿಡ್ಜ್ ಉಂಡು ಐಟೆ ವನಸ್ ಮಲ್ಪುನು ಬೊಕ ಕುಲ್ಲುನು ಬೊಕ ಸೈಕಲ್ ಪೂರ ಪತೊಂದು ಬರ್ಪೆರ್ ಸೈಕಲ್ ಪತೊಂದು ಪೋಪೆರ್ ತಿರ್ಗರೆ ಪೋಪೆರ್ ಬೊಕ ಬಯ್ಯದಗ ಪೂರ ಅಲ್ಪನೆ ಉಂದೆತ ಲೆಕ ಪಿಕ್ನಿಕ್ ದ ಲೆಕ ಮಲ್ಪುವೆರ್ ಪಂಡ ಒಂಜಿ ಉಂದು ಉಂದೊಂಜಿ ಇಲ್ಲ್ ತೂಲೆ ಬೆನ್ನಿದಕಲ್ನ ಇಲ್ಲ್ ಪನ್ಪೆತ ಯಾನ್ ಅಂಚ ಪರತ್ ದುಂಬುದ ನಮೂನೆದ ಉಂದು ತೂಲೆ ಉಂದು ಖಾಲಿ ನಡತೊಂದು ಪೋಪಿನಕ್ಲೆಗ್ ಮಾತ್ರ ಬೊಕೊಂಜಿ ಅಂಚಿರ್ದ್ ಸೈಕಲ್ ದ ರಸ್ತೆ ತಾಜಿ ಉಂಡು ಉಂತುಲೆ ಉಂದು ಪುದರ್ ಬೆರ್ಗ್ ಹೈಮ್ ಯಾನ್ ಐಕ ತೋಜಾಯಿನಿ ನಿಕಲೆಗ್ ಬೆರ್ಗ್ ಪಂಡ ಗುಡ್ಡೆ ಹೈಮ್ ಪಂಡ ಇಲ್ಲ ಪಂಡ ಅವು ಮುಲ್ಪ ಪೂರ ಮಸ್ತ್ ಹೈಮ್ ಉಪ್ಪುಂಡು ಪುದರ್ದ ಎದುರುಡು ಹೈಮ್ ಪಾಡುವೆರ್ ಅಂಚ. ಉಂದು ಕಂಡತ್ ಉಂದು ಮೈದಾನ. ತೂಲೆ ಮುಲ್ಪ ಅವ್ಲು ಒಡೆ ಒಡೆ ಪೋಡು ಓ ತಾಜಿ ಓ ರಸ್ತೆ ಪಂದ್ ಪೂರ ಉಪ್ಪುಂಡು ಅಂದ್ ನಮಕ್ ತಪ್ಪುಜಿ ಕೆಲವು ಸರ್ತಿ ತಾಜಿ ತಪ್ಪುನು ಇತ್ತೆ ಅವ ಪೂರ ಫೋನ್ ಪೂರ ಒಲ್ಪ ಪೋಂಡಲ ಗೊತ್ತಾಪುಂಡತೆ ತಾಜಿ ಪನ್ಪುಂಡು ಅವು ಅಂದ್. ತೂಲೆ ಉಂದು ಉಂದೆತ ಸೈಕಲ್ದ ತಾದಿ ಉಂದು ನೆಟ್ಟ್ ನಮ ಅಲ್ಪ ಪೋರೆ ಇಜ್ಜಿ ನಿಕಲೆಗ್ ಒಂಜಿ ಉಂದೆತ ವ್ಯಾನ್ ತೋಜಾವೆ ಯಾನ್ ಅವು ಅಲ್ಪ ಮಸ್ತ್ ಉಂದು ಓಡ ಉಂಡು ತೂಲೆ ಉಂದು ವ್ಯಾನ್ ಐತ ಉಲಾಯಿ ಪೂರ ಉಂಡು ಕುಲ್ಲುವೆರ್ ವನಸ್ ಮಲ್ಪುವೆರ್ ಜೆಪ್ಪುವೆರ್ ಉಂದು ತೂಲೆ ಅವು ಉಂಡತ ಐಕ್ ಉಂದು ಕಾರದ ಪಿರವುಗು ಅವೆನ್ ತಿಕ್ಕಾದ್ ಬೊಕ್ಕ ಆ ಕಾರ್ ಡ್ ಪತೊಂದು ಪೋಪುಂಡು ಉಂದೆನ್. ಉಂದು ಒಂಜಿ ಇಲ್ಲೆ ಮಲ್ಲ ಇಲ್ಲ್ ಹ. ಅಲ್ಪದ ಪಿರವುಡು ಜಾಲ್ ಪಿರ ಜಾಲ್ ಎದುರು ಜಾಲ್ ಪೂರ ನಮ ಪನ್ಪಾತೆ ಊರುಡು ಅಂಚ ತೂಲೆ ಉಂದೆನ್ ಒಂಚೂರು ಪಿದಾಯಿ ಊರುಡು ಹಳ್ಳಿಡ್ ಪೂರ ಎಂಚ ಉಪ್ಪುಂಡು ಪಂಡುದು. ಕೇನೊಂಡೆ ದಾರಿಯಾವುದಯ್ಯ ವೈಕುಂಠಕ್ಕೆ ದಾರಿಯಾವುದಯ್ಯ ತೂಲೆ ಅಕುಲು ಸೈಕಲ್ಡ್ ಪೋಪುನಿ ಯಾನಿತ್ತೆ ಬತ್ತೆ ಪಿರ ನನ ದಾರಿ ಯಾವುದಯ್ಯ ಒಡೆಗ್ ಕೇನು ದಾರಿ ತೂದು ಆಂಡ್. ಎನ್ನ ವಿಡಿಯೋ ಪೂರ ತೂಲೆ ತೂಲೆ ಇಂಚಿನ ಪೂರ ಜಾಗಲೆನ್ ತೋಜಾವೆ ಯಾನ್ ಯಾನ್ ಕತೆ ಪನ್ಪೆ ಅಟಿಲ್ ಮಲ್ಪುವೆ ತುಳು ಪಾತೆರ್ಲೆ ಪನ್ಪಿನ ಒಂಜಿ ಉದ್ದೇಶಡ್ ನಮ್ಮ ತುಳು ಭಾಷೆನ್ ಒರಿಪಾಲೆ ಕಟ್ಟ್ ಕಟ್ಟಲೆನ್ ಒರಿಪಾಲೆ. ಯಾನ್ ಪರ ಊರುಡು ಇತ್ತುದು ನಮ್ಮ ಊರುದ ಒಂಜಿ ಭಾಷೆನ್ ಒರಿಪಾವುನ ಪ್ರಯತ್ನ ಮಲ್ತೊಂದುಲ್ಲೆ. ಎನ್ನ ವಿಡಿಯೋ ತೂಲೆ, ಕೆಂಪು ಗುಬ್ಬಿ ಒತ್ತುಲೆ, ಪಟ್ಟುಲೆ, ಸೊಲ್ಮೆಲು ಪೋದು ಬರ್ಪೆ.